ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ಯಾರೇಜ್ ಮಾಲೀಕರ ಸಂಘ ಇದರ ಬಂಟ್ವಾಳ ವಲಯದ ವತಿಯಿಂದ ಕ್ರೀಡಾಕೂಟ ಬಂಟ್ವಾಳದ ಎಸ್ವಿಎಸ್ ದೇವಳ ಶಾಲೆಯ ಮೈದಾನದಲ್ಲಿ ನಡೆಯಿತು. ಬಂಟ್ವಾಳ ವಲಯದ ಗೌರವ ಸಲಹೆಗಾರ ಸುಧಾಕರ್ ಸಾಲ್ಯಾನ್ ಪ್ರಾಸ್ತಾವಿಕವಾಗಿ ಮಾತನಾಡಿ, ಸಂಘದ ಸದಸ್ಯರ ನಡುವೆ ಬಾಂಧವ್ಯ ಬೆಳೆಯಲು ಈ ಕ್ರೀಡಾಕೂಟ ಸಹಕಾರಿಯಾಗಲಿದೆ ಎಂದರು. ಈ ವೃತ್ತಿ ಬಾಂಧವ್ಯರ್ಲ ಬೊಕ ಈ ಮೆಕ್ಯಾನಿಕ್ ನಕಲ್ನ ಸಂಬಂಧನ ಒಟ್ಟು ಮನ್ಪುನ ಉದ್ದೇಶಡೆ ಈ ನಮ್ಮ ಈ ಕ್ರೀಡಾಕೂಟ ಮನ್ಪುನ ಉದ್ದೇಶ ಇಂಕಲ್ನ. ದಯಪಂಡ ವೃತ್ತಿ ಬಾಂಧವ್ಯರು ಮಾಲಕರನ ಸಂಘಗ್ ಈ ಮೆಂಬರ್ ಆಯರ ಆಯ್ಜಿಂದಾಂಡಲ ಅಕ್ಲು ಎಂಗ್ಲೊಟ್ಟಿಗೆ ಉಪ್ಪೋಡು ಮನ್ಪುನ ಉದ್ದೇಶ ಇವರು ವೃತ್ತಿ ಬಾಂಧವ್ಯರನ್ನ ಒಟ್ಟು ಸೇರದು ಈ ಕ್ರೀಡಾಕೂಟ ಮಂದಿನ ಎಂಗಲ್ನ ಸಂಬಂಧ ಇನ್ನು ನನಾತ್ ಗಟ್ಟಿ ಆಪುನ ಉದ್ದೇಶ ಈ ಕ್ರೀಡಾಕೂಟ ಮಂತೊಂದುಲ್ಲ. ಬಹುಶಃ ಅಂದು ಪ್ರತಿ 2 ವರ್ಷ ಬರ ನಮ್ಮ ನಡಪೊಂದೇ ಬರಂದುಲ್ಲ. ಈ ನಿಟ್ಟಿಡು ಬೇತೆ ವಲಯಗ್ ನಮ್ಮ ತುಲನೆ ಮಂತಿಂದ ಬಂಟ್ವಾಳ ವಲಯಡು ಬಹಳ ಬಾರಿ ಬೇಗಡೆ ಈ ಕ್ರೀಡಾಕೂಟ ಆತನಂದು ಬಂದ್ರೆ ಹೆಮ್ಮೆ ಪಡಪೆ. ಬಂಟ್ವಾಳಲ್ಲ ಹೂ ಮಂತನೆಲ್ಲ ಒಂಜಿ ಪ್ರಥಮವಾದ ಮನ್ಪುನ ಒಂದು ಬಂದು ಈ ಜಿಲ್ಲಾ ಸಂಘದ ಈ ಗುರ್ಕಾರ್ರೆ ಏಪಲ ಬಂಡ್ರು ನಿಕ್ಲ ಇಂಜಿನ ಸ್ಟಾರ್ಟ್ ಬಂದಲ್ಲ ಫಸ್ಟ್ ನಿಕ್ಲೆ ಮನ್ಪಾರು. ಬಾರಿ ಎಂಕ್ಲೆ ನಿಕ್ಲ ಸಂಘದ ಮಿತ್ತು ಬಾರಿ ಭರವಸೆ ಉಂಡು. ಐನ್ ಎಂಕ್ಲೆ ಇಂಜಿನ ಸ್ಟಾರ್ಟ್ ಮಂದನ ಇನಿ ಮುಟ್ಟುವಂಥ ನಿಜ. ಈ ನಮ್ಮ ಈ ಜಿಲ್ಲಾ ಸಂಘದಕ್ಕಲ್ನ ಒಟ್ಟು ಅಧ್ಯಕ್ಷ ಇಡ್ತಾడు. ಈ ನಮ್ಮ ಈ ವೃತ್ತಿ ಬಾಂಧವರೆಲ್ಲ ಮಾಲಕರನ್ನೆಲ್ಲ ಕ್ರೀಡಾಕೂಟ ನಡಪರಂಡು ಇನ್ನು ನಮ್ಮ ಜಿಲ್ಲಾ ಸಂಘದ ಅಧ್ಯಕ್ಷ ದಿನೇಶ್ ಕುಮಾರ್ ಕ್ರೀಡಾಕೂಟವನ್ನು ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿದ ಅವರು, ಬಂಟ್ವಾಳ ವಲಯ ಸಂಘಟಿಸುವ ಪ್ರತಿಯೊಂದು ಕಾರ್ಯಕ್ರಮಗಳು ಯಶಸ್ವಿಯಾಗಿ ನಡೆಯುತ್ತಿದೆ. ಇದು ಮಾದರಿ ಸಂಘ ಎಂದು ಮೆಚ್ಚುಗೆಯನ್ನ ವ್ಯಕ್ತಪಡಿಸಿದರು. ಇನಿ ಈ ಈತ ಕಾರ್ಯಕ್ರಮ, ಈತ ಫಂಕ್ಷನ್ ಉಂಟು. ಅವತ್ತು ಮೂರು ಜಿಲ್ಲೆಗಳ ಕಾರ್ಯಕ್ರಮ ಇರ್ತದೆ. ಆಂಡ ಈತ ಬೈದಿನ ಮಾಡೋಣಿಗೆ ನಿಜವಾಗಿ ಅಭಿನಂದನೆ ಕೊಡೋದು. ಅವ ನೆಟ್ಕೊಂಡು ನೆಟ್ ಕ್ರೀಡೆಗೆ ಏತು ಇಂಥ ಉಮೇದಿಲ್ಲ ಒಂದು ಅಂಚೆ ನೆಟ್ ಇಂಜಿನ ಗೊತ್ತಿಲ್ಲ. ಇಂದು ವರ್ಷ ಮಲ್ತದ ನಮ್ಮ ವೃತ್ತಿ ಬಂದೇವರು ನಮ್ಮ ಪೂರ ಒಟ್ಟಿಗೆ ದೇವ ಇಚ್ಚಿ ಪಂಡ ಆಯಿಯರ ಇಂಬೇಯರ ಮಾಲಕರು ವೃತ್ತಿ ಬಂದೇವರು ಪೂರ ಒಟ್ಟಿಗೆ ಒಂದೊಂಜಿ ಸುವರ್ಣ ಅವಶ್ಯಕ ಬಂದ ತಪ್ಪ ಒಂದು ಬಂದುಲೆ. ನಮ್ಮ ಇಂಚನೆ ಈ ಒಂಜಿ ಸಂಘಟನೆ ಬೆಲೆಪಾಡೆ ಪ್ರತಿ ಒಂಜಿ ಉಳೆ ನಮ್ಮ ಪುನಃ ನಿಕಲು ಭಾಗವಹಿಸಿದೆ. ಅಕ್ಲೆಗೆ ಉಪ ನಿಕಲು ಏತ್ ಕಂಜಿ ಕಲಾವಿದಾಗ ಒಂಜಿ ಚಾಟಿ ಕೊಟ್ಟು ಚಾಟಿ ಕೊಟ್ಟುವರ ಸಂತೋಷ. ಅಂಚೆನೆ ನಿಕಲು ಮಾತೆಲ್ಲ ಬತ್ತ ಅವತಾದ ಸಂತೋಷ ಉಳೈತಿ. ಐಕೆ ನಿಜ ನಿಕಲು ಫ್ರೂಟ್ ಅಭಿನಂದನೆ ಕೊಡ್ತೀನಿ. ಅಂಚೆನೆ ನಮ್ಮ ಸುಧಾಕರನೆ ಆರೊಂಜಿ ಪ್ರತಿಕಲೆ ಒಂಜಿ ಸಂಘಟನೆ ಬತ್ತಿ ಏತ್ ಒಂಜಿ ರೇಂಜ್ ಆಗ್ತೇವೆ. ಇನ್ನು ಏತು ಪೊರ್ಲುಡು ಕಾರ್ಯಕ್ರಮ. ಅಂಚೆ ರಾಜೇಶ್ ರಾಜೇಶ್ ಏರಳ ಕೇರಳದಿ ಒಂದು ಸಂಘಟನೆ ಕಾರಣ. ಅಂಚೆನೆ ಕ್ರೀಡೆಗೆ ಒಬ್ಬ ಭಾಗವಹಿಸಿದಾಗಲಿ ಏರೆಗಳ ದೇವರ ಆವ ದಾಲ ಆವಂದಿಲಕ್ಕ ಎಡ್ಡೆ ರೀತಿಯ ಆವಡಿ ಒಂದು ದೇವರ ಪ್ರಾರ್ಥನೆ ಮಾಡುದು. ಹೆಚ್ಚು ಪಾತ್ರ ಟೈಮ್ ಇದ್ದಿ ಟೈಮ್ ಲೇಟ್ ಆಗ್ತದೆ. ಜಿಲ್ಲಾ ಕಾರ್ಯದರ್ಶಿ ರಾಜಗೋಪಾಲ್ ಶುಭ ಕೋರಿದ್ರು. ಗೇರೇಜ್ ಮಾಲಕರಿಗೆಲ್ಲ, ಗೇರೇಜ್ ಕಾರ್ಮಿಕರಿಗೆಲ್ಲ ಒಂಜಿ ಆಯ್ನ ಸಂಬಂಧ ಬೆಳೆದ ಕಾರ್ಯಕ್ರಮ. ಬೊಕ್ಕ ನಮ್ಮ ಸುಧಣ್ಣೆ ಪಣ್ಲೆಕನೆ ಒಂಜಿ ಕಾರ್ಯಕ್ರಮ ಅಂತಲ್ಲ ಬಂಟ್ವಾಳದಕ್ಲು ಫಸ್ಟ್ ಮಲ್ಪೇರಿಂದು. ಅವು 100ಕ್ಕೆ 100 ಸರಿ. ದಾಯೆಪಂಡಾಗ ಒಂಜಿ ಕಾರ್ಯಕ್ರಮ ಆವಡು, ನಮ್ಮ ಒಂಜಿ ಪಿಗ್ಮಿದ ಆವಡು, ಪೂರ ಮಲ್ತೊಂದು ಬತ್ತೇರು, ಪೂರ ಯಶಸ್ಸು ಆತುಂಡು. ಅಂಚನೆ ನಿಕ್ಲು ಮಲ್ತೊಂಜಿ ಕಾರ್ಯಕ್ರಮ ಪೂರ ಯಶಸ್ಸು ಆವಡು ಪಂಡ್ದು ದೇವರು ನಟೊಂದುಲ್ಲೆ. ಅಂಚನೆ ಇಂತಕ್ಕೆ ಇಂತ ಈ ಕ್ರೀಡಾಕೂಟಡು ಬಯ್ಯ ಮುಟ್ಟ ಇಕ್ಲೆ ಉಂತುಜ ಅಂಡ ನಿಕ್ಲು ಪೊರ್ಲುಡೆ ಮಲ್ತದು ಒಯ್ಯೋ ಒಂಜಿ ತೊಂದರೆ ಬರಂದಕ ದೇವ್ರ ನಿಕ್ಲೆ. ಬಂಟ್ವಾಳ ವಲಯ ಅಧ್ಯಕ್ಷ ಅಣ್ಣು ಪೂಜಾರಿ ಅಧ್ಯಕ್ಷತೆ ವಹಿಸಿದ್ರು. ಕಾರ್ಯದರ್ಶಿ ರಮೇಶ್ ಬೈಪಾಸ್, ಕೋಶಾಧಿಕಾರಿ ರಾಜೇಶ್ ಕುಲಾಲ್, ಸಂಘಟನಾ ಕಾರ್ಯದರ್ಶಿ ಗಣೇಶ್ ಸುವರ್ಣ ಉಪಸ್ಥಿತರಿದ್ದರು. ಪೂರ್ವಾಧ್ಯಕ್ಷರಾದ ರಾಜೇಶ್ ಸ್ವಾಗತಿಸಿದ್ರು. ಸುಧಾಕರ್ ಸಾಲ್ಯನ್ ಕಾರ್ಯಕ್ರಮವನ್ನು ನಿರೂಪಿಸಿದ್ರು. ಪ್ರಶಾಂತ್ ಬಂಡಾರ್ ವಂದಿಸಿದ್ರು. ವಿಕೆಟಿಗೆ ಸುಟ್ಟು, ವಿಕೆಟಿಗೆ ಸುಟ್ಟು.